ನಮಸ್ಕಾರ ಮಾತಾಡಿಗ್ಲಾ ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್ ನಿಕುಲ್ ತೂವೊಂದುಲ್ಲಾರು ಭವ್ಯ ರಿತೇಶ್ ತುಳು ವ್ಲಾಗ್ಸ್ ದುಬೈ ಇನಿ ಎಂಕುಲು ಪಿಯೊಂಜಿ ಕುಕಿಂಗ್ ರೆಸಿಪಿ ಪಂದುಲ್ಲ ಅವು ಅಪ್ಪಲ ಮನ್ಪುನ ಇಂಚ ಪಂದ್ ಸೊ ಐಕ್ ದಾದಪುರ ಇಂಗ್ರೀಡಿಯೆಂಟ್ಸ್ ಬೋರ್ಡ್ ಪಂದುಲ್ಲ ಮುಲ್ಪ ಐಕ್ ನಮ ದಾದಪುರ ಸಾಮಗ್ರಿಗೆ ತೊಂದ ಪಂಡ ಕೊತ್ತಂಬರಿ ತೊಪ್ಪು ಬೊಕ ಜೀರಿಗೆ ನೆತ್ತ ಅಲತೆ ನಿಕಲಿಗೆ ಎಂಚ ಅನುಗುಣವಾದ ನಮ್ಮ ಮುಲ್ಪ ಅಂದಾಜಿಗೆ ತೊಂದ ಬೊಕ ಮುಲ್ಪ ಕೆಂಪು ಉದ್ದ ಮುಂಚಿ ಅವು ಪೊಡಿ ಮಂತ್ನಲ್ಲ ಹಾಕೊಂಡು ಇದನ್ನ ಕ್ರಸ್ಟ್ ಚಿಲ್ಲಿ ಫ್ಲೇಕ್ಸ್ ತಿಕ್ಕುನು ಅವು ಯೂಸ್ ಮಂತ್ನಲ್ಲ ಹಾಕೊಂಡು ಒಂದು ಖಾರ ಗೇತು ಬೋಡು ಆತು ಒಕ್ಕ ರಡ್ಡು ಲೋಟೆ ಆತು ರವ ಸೊ ಈತ ಐಟಮ್ ಯೂಸ್ ಮಂತದ ಈಸಿ ಆದ ಇಲ್ಲಡೆ ನಮಕ್ ಟೇಸ್ಟಿ ಆಯಿನ ಗರಿಗರಿಯಾದ ಅಪ್ಪಲ ಇಂಚ ಮಂತು ಪಾವ ಫಸ್ಟ್ ನಮ್ಮ ಒಂಜಿ ಪಾತ್ರೆಗೆ ತೊನೋಡು ಆ ಪಾತ್ರೆಗೆ ನೀರು ಪಾಡೋಡು ನೀರು ತಾಳತ್ತೆ ಇಂಚ ಪಂಡ 1 ಗ್ಲಾಸ್ ರವಕ್ಕೆ 7 ಗ್ಲಾಸ್ ನೀರು ಅಂಚ ನಮ್ಮ ಮುಲ್ಪ 2 ಲೋಟೆ ರವಗೆ ತೊಂದ ಐಕ್ 14 ಲೋಟೆ ನೀರು ಸೊ ಒಂದೇನು ಪಾಡ್ದು ಫಸ್ಟ್ ನಮ್ಮ ಕೊದ್ದಿಯಾಡು ಅವು ಕೊದಿ ಬೊಕ್ಕ ಐಕ್ ನಮ್ಮ ರುಚಿಗೆ ಏತು ಪೋಡು ಆತ್ ಉಪ್ಪು ಪಾಡ್ಕ ಉಪ್ಪು ಪಾಡಿ ಆಯ್ ಬೊಕ್ಕ ಐಕ್ ಕೊತ್ತಂಬರಿ ಸೊಪ್ಪು ಆಯ್ ಬೊಕ್ಕ ಜೀರಿಗೆ ಬೊಕ್ಕ ಚಿಲ್ಲಿ ಫ್ಲೇಕ್ಸ್ ಒಂದೇನು ಪಾಡ್ದು ಫಸ್ಟ್ ಶೋಕಾದ ಕೊದ್ದಿಯಾಗ ಒಂದೇನೊಂದು ಮಿಕ್ಸ್ ಮಾಡ್ಬೋಗ ಫಸ್ಟ್ ನಮ್ಮ ಇತ್ತೆ ಮಿಕ್ಸ್ ಮಂತೊಂದೆ ಐಕ್ ನಮ್ಮ ರವ ಪಾಡ್ಕ ರವ ಪಾಡ್ನಾಗ ನಮ್ಮ ಒಂದೇನು ಮಿಕ್ಸ್ ಮಂತೊಂದೆ ಎಪ್ಪೊಡು ಇಜನ ಗಂಟು ಕಟ್ಟುಂಡವು ಅವು ಗಂಟು ಕಟ್ಟೆ ಬಲ್ಲಿ ಬಂದು ನಮ್ಮ ಐಕ್ ಶೋಕ್ ಮಂತದ ಮಿಕ್ಸ್ ಮಂತೊಂದೆ ರವ ಪಾಡ್ಕ ಅವೇನು ನಮ್ಮ ಗಡಿ ಗಡಿ ತಿರ್ಗಾವಂದೆ ಎಪ್ಪೋಡು ಜನ ಅಡಿಪತ್ನ ಚಾನ್ಸಸ್ ಒಪ್ಪೋಡು ಮಿಕ್ಸ್ ಮತ್ತೊಂದು ಎಪ್ಪುಗ ಅವೇನು ನಮ್ಮ ಲಾಯ್ಕಡು ಇಂದೇನು ನಮ್ಮ ಇತ್ತೆ ಶೋಕ್ ಮತ್ತು ಕೊದ್ದಿ ಅವಡು ಅವು ಅದಕ್ಕೆ ಕೊದ್ದಿಯೋಡು ಪಂಡ ಗಟ್ಟಿ ಆವಡು ಚೂರು ಮಸ್ತ್ ಸಾಫ್ಟ್ ಲತ್ತು ಮಸ್ತ್ ಗಟ್ಟಿ ಲತ್ತು ಮೀಡಿಯಂ ಗಟ್ಟಿ ಆವಡು ಇತ್ತೆ ಒಂದು ಅದಕ್ಕೆ ಬರೋಡು ಪಂಡ ಈ ಅದಕ್ಕೆ ಬರೋಡು ಈತ ದಪ್ಪ ಆವಡು ಈ ದಪ್ಪ ಆಪ್ನೋಡು ನಮ್ಮ ಅವೇನು ಶೋಕಾದ ಕೊದ್ದಿ ಆವಡು ಇತ್ತೆ ಕೊದ್ದಿದ ಆಂಡ್ ಈತ ಒಂಚೂರು ತಂಡು ಮನ್ಪೀಕ ತಂಡು ಮಂತಿ ಬುಕ್ಕ ಒಂಜಿ ಪ್ಲಾಸ್ಟಿಕ್ದ ಶೀಟ್ಗೆ ತೊಂಗ ಐಕ್ ನಮ್ಮ ಏತ್ ಶೇಪ್ ಅಪ್ಪಲ ಬೋಡು ಏತ್ ಮಲ್ಲ ಶೇಪ್ ನಮಗೆ ಅಪ್ಪಲ ಬೋಡು ಆ ಶೇಪ್ ಮುಲ್ಪ ಒಂದೊಂಜಾದ ಅಪ್ಪಲ ಬುಡ್ಪಾಗ ಮುಲ್ಪ ಇದು ನಮ್ಮ ಮಾತ ಅಪ್ಪಲ ಶೇಪ್ ಕೊಡ್ದಾಂಡು ಇತ್ತೆ ಒಂದೇನು ನಮ್ಮ ನುಂಗೆರದಿಯೋಡು ಒಂದು ದೊಂಬುಗ್ದಿಂದಲ ಎಡ್ಡೆ ಇದರಿಂದ ದೊಂಬು ಇಜ್ಜಿನಾಂಡ ಈ ಫ್ಯಾನ್ದ ಅಡಿಗೆ ದಿನಲ್ಲ ಅವು ಮತ್ತು ನಮ್ಮ ಫ್ಯಾನ್ ಅಡಿಗೆ ದಿಯ ಫಸ್ಟ್ ಸ್ಟಾರ್ಟಿಂಗ್ ಅವು ಆತು ಶೋಕಾದ ನುಂಗೊಂದು ಇತ್ತಿಜಿ ಈಗ ನಾವು ದೊಂಬುಗುದಿಯ ಸೊ ದೊಂಬುಗ್ದಿನ ಬೆಸ್ಟ್ ಇತ್ತೆ ಅಪ್ಪಲ ದೊಂಬುಗುದಿದ್ದು ನಮ್ಮ 3 ದಿನ ಅಂಡ್ ಇತ್ತವೇನು ಕೈ ತಂದಿಲ್ಲ ಇಟ್ಲಿ ತೂಲಿ ಎತ್ತು ಶೋಕಾದ ಬತ್ತನ್ ಬಂದು ಮಸ್ತ್ ಟೇಸ್ಟ್ ಇಲ್ಲ ಅದಪ್ಪುಡು ಮಸ್ತ್ ಟೇಸ್ಟಿ ಅದಪ್ಪುಡು ಮಾತ್ರ ಟ್ರೈ ಮನ್ಪ್ಲೇ ಇಲ್ಲ ಅದು ಟ್ರೈ ಮಂತದ್ದು ಎಂಚ ಆತನ ಪಂತ ಕಮೆಂಟ್ ಸೆಕ್ಷನ್ ಕಮೆಂಟ್ ಮಂತ ಪಲ್ಲೆ ಸೊ ಇಂಚನೇ ಸಪೋರ್ಟ್ ಮನ್ಪ್ಲೇ ಥ್ಯಾಂಕ್ ಯು ಸೋ ಮಚ್ ಫಾರ್ ವಾಚಿಂಗ್ ದ ವಿಡಿಯೋ ನನ್ನ ಎಲ್ಲರ ವಿಡಿಯೋ ಪ್ರಿಯತಕ್ಕ ಅಂಟಿಲ್ ದೆನ್ ಟೇಕ್ ಕೇರ್ ಬಾಯ್.